ಹಾಯ್ ಫ್ರೆಂಡ್ಸ್, ಮಾತಿರೆಗ್ಲ ನಿಕಲ್ನ ಅನುಪ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತಿರ್ಲ ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲೋಗ್ ಬೈದೆ ಇನಿ ಇಲ್ಲ ಕೆಲವೊಂಜಿ ಟಿಪ್ಸ್ನ ನಿಕ್ಲಿಗೆ ತುಪ್ಪ ಒಂದುಲ್ಲೆ ಒಂದು ನಿಕ್ಲಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಒಂದೇನು ಹೊರ ಟ್ರೈ ಮಲ್ತೂಲೆ ಅಂಚೆನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ನನ್ನ ಚಾನಲ್ ತೂಲೆ ಅಂಚಾಂಡ ಇತ್ತೆ ನಮ್ಮ ಪೂರ ಟಿಪ್ಸ್ನ ತೂಕ ಬಲೆ ಇತ್ತೆ ನಮ್ಮ ಫಸ್ಟ್ ಟಿಪ್ಪನ್ ತೂಕ ಬಲೆ ತುಲೆ ಮೂಲು ಬಂದ ಉರ್ಕೊಂಡು ಐಕೊಂಜಿ ಟಿಪ್ಸ್ ಪನ್ಪೇನ ಒಂಜಿ ಸೌಂಟುನು ಐತ ಉಲಾಯಿ ಪಾಡ್ದಿಲೆ ಬೊಕ ಮಿತ್ ಬರ್ಪುಜಿ ಬಂದ ಇಜಿಂಡ ಪೂರ ತಿರ್ತು ಬುರ್ದು ಗಲೀಜಾಪುಂಡು ಇತ್ತೆ ನಮ್ಮ ರಡ್ನೇತ ಟಿಪ್ಪನ್ ತೂಕಬಲೆ ಆಟಿಲ್ದ ಕೊನೆ ಮಸ್ತ್ ಗಲೀಜಾದಿತ್ತಂಡ ಒಂಜಿ ಇಂಚಿಂದ ವೈಪರ್ ದೆತೊನ್ಲೆ ಫಸ್ಟ್ ಪೂರ ಕ್ಲೀನ್ ಮಲ್ಪಲೆ ತುಲೆ ಇಂಚಿಂದ ಮಾತ ಅಂಗಡಿಡ್ಲ ತಿಕ್ಕೊಂಡು ಆರಾಮ ಆಪುಂಡು ಬೊಕ್ಕ ಕ್ಲೀನ್ ಮಲ್ತಿ ಬೊಕ್ಕ ಒಂಜಿ ಪರತ್ ಸಾಕ್ಸ್ ಇತ್ತಂಡ ಅವೇನು ಒಂಚೂರು ಚಂಡಿ ಮಲ್ಪಲೆ ಚಂಡಿ ಮಲ್ತದು ಐತೋಲಾಯಿ ತಿಕ್ಕಾವುಡು ಒಂದೇನು ಮಲ್ತುಲೆ ನಿಕ್ಲಿಗೆ ಮಸ್ತ್ ಎಡ್ಡೆ ಆಪುಂಡು ಅಟ್ಟಿಲ್ದ ಕೊನೆ ಕ್ಲೀನ್ ಆಪುಂಡು ఒక ಕೈ ಪೂರ ಗಲೀಜಾಪುಜಿ ಬೊಕ್ಕ ಕೈಟ್ ಪೂರ ಮಲ್ಪೊಡೊಂದ್ಲ ಇಜ್ಜಿ ನೆಟ್ ಆರಾಮಡೆ ಕ್ಲೀನ್ ಮಲ್ಪೊಲಿ ತುಲೆ ಇಂಚ ಕ್ಲೀನ್ ಮಲ್ತಂಡ ಗಳಿಗೆಡು ಕ್ಲೀನ್ ಮಲ್ಪರೆ ಆಪುಂಡು ಅಟ್ಟಿಲ್ದ ಕೊನೇನು ನಿಕುಲೋರ ಟ್ರೈ ಮಲ್ತೂಲೆ ಕೌಂಟರ್ ಟಾಪ್ ಮಾತ್ರ ಎತ್ತು ಅಟಿಲ್ದ ಕೊನೆದ ಗೋಡೆ ಪೂರ ದೋಸೆ ಪೂರ ಪಾಡ್ದು ಗಲೀಜಾಪುಂಡು ದೋಸೆ ಪೂರ ರಟ್ಟುಂಡು ಅಟಿಲ್ ಮಲ್ಪುನ ಪೂರ ರಟ್ಟುಂಡು ಅವೇನು ಪೂರ ಕ್ಲೀನ್ ಮಲ್ಪರೆ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಒಂದೇನೋರ ಮಲ್ತೂಲೆ ನೆಕ್ಸ್ಟ್ ಉಪ್ಪನ್ ತೂಕೈತೆ ತುಲೆ ಯಾನ್ ಮೂಲ್ದ ಈಗ ಪೇಪರ್ನ ಕಟ್ ಮಲ್ತೊಂದುಲ್ಲೆ ಅಂದೆ ನೋನೆ ನಿಕುಲು ಯಾನ್ ಮೂಲು ಬಟಾಟೆ ಹಾಳ ಒಂದಿಲೆಕ ಈ ಪೇಪರನ್ನು ಪಾಡೊಂದುಲ್ಲೆ ಬಟಾಟೆ ಅಂದತ್ತು ನಿಕಲು ಫ್ರೂಟ್ಸ್ ಕಂತಂಡಲ್ಲ ಇಂಚ ಮಲ್ತು ದಿವೊಲಿ ಫ್ರೂಟ್ಸ್ಲ ದಾಲ ಹಾಳಾಪುಜಿ ಈ ಟಿಪ್ಸ್ನು ಮಾತ ಕಡಿಟ್ಲ ಯೂಸ್ ಮಲ್ಪೊಲಿ ನಿಕ್ಲೆಗ್ ಒಂದೇನೋರ ಟ್ರೈ ಮಲ್ತೂಲೆ ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು ಫ್ರೂಟ್ಸ್ ದಂಗಡಿಟ್ಟು ಪೂರ ತೂಲಿ ನಿಕುಲು ಪೇಪರ್ ಪೂರ ಪಾಡ್ದಿ ಪೇರತೆ ಅಂಚೆನೆ ಒಂದು ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಅಂತೂಕ ತುಲೆ ಮೂಲು ಕಾಯಿ ಮುಂಚಿ ಉಂಡು ಅವೇನು ಕಟ್ ಮಲ್ಪೊಡು ಕಟ್ ಮಲ್ಪನಾಗ ಕಾಯಿ ಪೂರ ಉರಿ ಉಂಟುಲೆ ಐಕೊಂಜಿ ಟಿಪ್ಸ್ ಪನ್ಪೇನ ಕೈಕು ಒಂಚೂರು ನಿಕಲು ತಾರಾಯ್ದೆಣ್ಣೆನ ಪಾಡ್ಲೆ ಒಂಜಿ ಡ್ರಾಪ್ಸ್ ಯಾವು ಪಾಡ್ದು ಕೈ ಪೂರ ಒಚ್ಚೋಡು ತಾರಾಯ್ದೆಣ್ಣೆ ಪೂಜೋಡು ಪೂರ ಕೈಕಲ ಆಯ್ ಬೊಕ್ಕ ನಿಕಲು ಒಂದೇನು ಮುಂಚಿನ ಕೈಟೆ ಕಟ್ ಮಲ್ಪಲೆ ಖಾರನೇ ಆಪುಜಿ ಒಂದೇನು ಮಲ್ತೂಲೆ ತಾರಾಯ್ದೆಣ್ಣೆನೇ ಆವೊಡೊಂದಿಜ್ಜಿ ವಾ ಎಣ್ಣೆಲ್ಲ ನಿಕಲು ಯೂಸ್ ಮಲ್ಪೊಲಿ ಒಂದು ಕಾಯಿ ಮುಂಚಿಗೆ ಕಟ್ ಮಲ್ಪರೆ ಮಾತ್ರ ಅಂದತ್ತು ನಿಕಲು ಕಡೆನಾಗ ಅರೆಪು ಕಡೆನಾಗಲ್ಲ ಕೈ ಉರಿ ಉಂಟುಲೆ ಐಕ್ಲ ಈ ಟಿಪ್ಸ್ನ ಯೂಸ್ ಮಲ್ಪೊಲಿ ಇತ್ತೆ ನಮ್ಮ ಲಾಸ್ಟ್ ಟಿಪ್ ಒಂದು ಕಬಲೆ ಒಂದೆನ್ನ ಕುರ್ತಾ ಐಕೊಂಚೂರು ಗ್ರೀಸ್ ಆತುಂಟುಲೆ ಬ್ಲ್ಯಾಕ್ ಕಲರ್ದ ಈ ಕಲೆ ನಿತ್ತೆ ಎಂಚ ದೆಪ್ಪುನೊಂದು ತೂಪ ಒಂದುಲ್ಲೆ ಐಕ್ ದಾಲೆಜ್ಜಿ ನಿಕಲ್ಡ ಒಂಜಿ ಚಿಮಿಂದೆಣ್ಣೆ ಉಪ್ಪು ಪಂಡ ಕೆರೋಸಿನ್ ಇಜ್ಜಾಂಡ ಕೈ ತಲ್ದಕಲ್ಡ ಒಂಚೂರು ಸಾಲ ದೆತೊನ್ಲೆ ದೆತೊಂದು ಖಾಲಿ ಕುಂಟುದ ಮೆತ್ತು ಪಾಡ್ದು ಅವೇನು ಇಂಚ ತಿಕ್ಕೊಡು ಪೋಪುಂಡು ಅವಾಗ ಮಸ್ತ್ ಕ್ಲೀನ್ ಆಪುಂಡು ತೂಲಿ ನಿಕುಲೆ ಮತ್ತದ್ಲ ತೂಲೆ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಈ ಟಿಪ್ಸ್ನವರ ಟ್ರೈ ಮಲ್ತೂಲೆ ಅಂಚೆನೆ ಪೊಕ್ಕಡೆ ಕುಲೊಚ್ಚಿ ಕಮೆಂಟ್ ಪಾಡ್ಲೆ ಲೈಕ್ ಮಲ್ಪಲೆ ಪೂರೆರಿಕ್ಲ ಒಂದೇನು ಶೇರ್ ಮಲ್ಪಲೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ನಿಕ್ಲಿಗ್ಲ ಬೇತೆ ಟಿಪ್ಸ್ ಪೂರ ಗೊತ್ತಿತ್ತುಂಡ ಎನ್ನೊಟ್ಟಿಗೆ ಪಟೋನ್ಲೆ ಯಾನ್ ತುಲೆ ಮೂಲು ಮಸ್ತ್ ಆತುಂಡತೆ ಅಂಚಾದು ಮಸ್ತ್ ಕಡೆ ಪಾಡ್ದು ತಿಕ್ಕೊಂದುಲ್ಲೆ ತಾಲೆಜ್ಜಿ ಒಂಜಿ 2 ಸ್ಪೂನ್ ಇತ್ತುಂಡ ಆತೆ ಕೆರೋಸಿನ್ ಪಂಡ ಚಿಮಿಂದೆಣ್ಣೆ ಮಾತ ಕಡಿಟ್ಲ ತುಲೆ ಮಸ್ತ್ ಉಂಡತೆ ಅಂಚಾದು ಒಂದೇನಿತ್ತೆ ಯಾನ್ ಪೋದು ದೆಕ್ಕುದು ಬರ್ಪೆ ಪಂಡ ಸರ್ಫ್ ಪಾಡ್ದು ದೆಕ್ಕಲೆ ಇಜಿಂಡ ಆ ಸೋಪು ಡಾಂಡಲ್ಲಿ ದೆಕ್ಕುಲಿ ದೆಕ್ಕದು ತೂಲೆ ನಿಕಲು ಕಲೆ ಇತ್ತಂಡ ಬೊಕ್ಕ ಪನ್ಲೆ ಯಾನಿತ್ತೆ ದೆಕ್ಕದು ಕನಪೆ ತೂಲೆ ಏತ್ ಕ್ಲೀನ್ ಅಂಡು ಚಿಮ್ನೆಯಿಂದ ಕಲೆ ಮಾತ್ರ ಉಂಡಿತ್ತೆ ಒಂದೇನು ಕೊಡೊಂದು ಸಾರಿ ಸರ್ಫ್ ಪಾಡ್ದು ದೆಕ್ಕೊಡು ಮಾತ ಟಿಪ್ಸ್ ಅಂತ ತುಯರತ್ತ ನಿಕಲಿಗೆ ವಾ ಟಿಪ್ಸ್ ಇಷ್ಟ ಅಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಅಂಚೆನೆ ಈ ವ್ಲೋಗು ನಾನು ಇಡೇನೆ ಮುಗಿಪಾವೆ ಕೂಡಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವ ಪುರ್ಸೊತ್ ಮಲ್ತು ಇನ್ನೇಕ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು